ಗಾಯ್ಸ್ ಅಂದ್ರೆ ನಮ್ಮನ ಚಿಕನ್ ಸುಕ್ಕ ರೆಡಿ ಮಾಡ್ತಿದ್ದೀರಿ. ಆರು ಅಲ್ಲೇ ಕೋರ್ ಬತ್ತೀನಿ ಅಮ್ಮಗೆ ಪುರುಡು ತುಂಬ ಕೋರಿಕಾಯಿ ಪಾಡ ಫಸ್ಟ್ ಮುಖ್ಯಲ್ದಿ ಮೋಲೆ ನಮ್ಮ ಗಾಯ್ಸ್ ಅಮ್ಮೆ ತಗೊಂಡು ನಮ್ಮ ಹೊಸ ಪಿಕ್ಚರ್ ಬೇಯ್ತಾರೆ. ಹೇ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ಲಾಗ್. ಯಾನೊಂದು ಇಂಚ ಬನ್ನ ನಮ್ಮ ಮರಣಿಂಚಿ ಜೋಲಪುರ ನಿಂಚಿ ಪೂರ ಕೆಲವು ಡೈಲಿ ಚೂಚೂರು ವೀಡಿಯೋ ಮಲ್ದಿತ್ತೆ ಮನ ಕಂಟಿನ್ಯೂ ಮಲ್ಪಗಂದು ಅಂಡ ಇಂಕ ಕಂಟಿನ್ಯೂ ಮಲ್ಪರ ಆದಿತ್ತಜಿ. ಸೊ ಆಯ್ತಾ ಪೂರ ಸ್ಮಾಲ್ ಕ್ಲಿಪ್ಸ್ ಪೂರ ಆ್ಯಡ್ ಮಾಡ್ತದೊಂದು ಲಾಗ್. ಸೊ ಎಲ್ಲ ಬೇಜಾರು ಮಲ್ಪಡ್ಚಿ ಈಗ ಕಂಟಿನ್ಯೂ ಇಜ್ಜಿ ಲಾಗ್ ಒಂದಿಂತ ಆಯ್ತು ನೆಕ್ಸ್ಟ್ ದಿಂತ ಅಂಚ ಉಂಡು ಲಾಗ್. ಸೊ ತೂಲೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪು ಇಂಚನೆ. ನಮ್ಮ ತೋಟದ ವೀಕ್ಷಣೆ ಅವನುಂಡು ಆರ್ನ ತರಕಾರಿ ಉಂಟ ಟೊಮೆಟೊ ಗಿಡ ಈ ಪಲ್ಲ ಈರ್ ತಜಾವಡು ಈರ್ ನಡ್ತೀನತ್ತ ಗೈಸಲ್ಲಿ ಒಂದು ಟೊಮೆಟೊ ಗಿಡ ಮಂಜಿ ಆತನ ಒಂಜಿ ರಡ್ಡು ಕೊಂಚ ಅವಲುಂಡಲ್ಲ ಮೂಜಿ ಬಸಳೆ ಓಕೆ ಏನು ಡಿಜ್ ನಾನೇ ಒಂಚ ಐನಮ್ಮ ದೊಂಬ ಬರೋಡ ಈಗ ಆ್ಯಕ್ಚುಲಿ ಮಲ್ಲೆ ತೊಂದರೆ ಆಪುಂಡು ಒಂದಂಡ ಚಿಗುರ್ದನ ಬುಲೆ ಬೆಜ್ಜಿ ಚಿಗುರ್ದನ ಅಂತ ಎಡ್ಡೆ ಮೊನ್ನೆ ಮರವೈಜಿ ಇಂಕಲೆ ಪೂರ ಯೂಟ್ಯೂಬ್ ಬರ ಮರವೆ ಮಲ್ಪ್ಲೆ ಅಂತ ಪೇರು ಹೆಂಗ ಬಂದ್ ತಾಯಿ ಬೇರೆ ಕನ್ಪೇರೆ ಹಾಗೆ ತಾನೆ ಹತ್ತು ಕಲ್ಲೂರು ಕಲ್ಲೂರು ಕೂಡ ಹತ್ತು ಕಲ್ಲೂರು ಕೊಡ್ಡಾಯಿ ಸುಲಿ ಬಂಗುಡೆ ಮಾರೆ ಜನ ಏನು ಡೈಲಾಗ್ ಬಕ ಕಂಟಿನ್ಯೂ ಕಮ್ಮಿ ಗೊತ್ತು ಮಗು ಜಾಸ್ತಿ ಗೊತ್ತಲ್ಲ ಕಮ್ಮಿ ರಡ್ಜಾನ ಕಂಚ ಕೈ ಪಾಡಿಗೆ ಲಾಸ್ ಆಪುಜ ಯಾನ್ ಫುಲ್ ಸಪೋರ್ಟ್ ಸಾಬೇರೆ ಸುಲಿ ಬಂಗುಡೆ ಕಾಯಿಸ್ತುಲೆ ಕರ್ಲ್ ಕಪಟ పోతుండు బంగుడేద వచ్చి అవేనా పాలతుండు ఎడ్డెజ్జవు అలా ಒಂಜಿ ಪೂರ ಆ పోతునరే ಪೂರ ఉందా పోతుని వాడచి పోతుని కించన కొర్పేరు ಹಂಗೆ ಮೇಡ ಒಂಜಿ ನಂಬರ್ పోతుని ಇಂಚಿನ ಕೊರ್ಪೇರಿಗೆ ಒಂದು ಆರು ಪೋಡೆ ಐತೆ ಕೊರ್ದು ಬಕ ಪೋಡೆ ಅದೇ ಸಾರಿ ಅಂದೆ ಅವರಿ ಕೊರಿ ರೆಡ್ಡಿ ಕೊರಿ ನೀರ್ಗೆ ಎಪ್ಪುಲೆ ಕೈಬಾರ್ದು ಎಪ್ಪು ನಮ್ಮನೆ ಜನ ನನ್ನ ಮಲ್ಪೆ ಸಂಬೋಲೆ ಸಾವಿರ ಓಯ್ ಮಲ್ಪೆ ಸಂಬೋಲೆ ಮಗಲೇನು ನಮ್ಮನೆ ಚೆನ್ನಾಗೈತೆ ನಮ್ಮನೆ ಚೆನ್ನಾಗೈತಾ ಅದೇ ಮೊಗಲಿಗೆ ಏ ಕುಂದು ಬೋಲಿತೀನಿ ದೀಪಕ್ ಅವೇ ಬನ್ನಿ ఇక్కడ మళ్ళీ మొబైల్ ఇచ్చా ఒక యూట్యూబ్ ద్వారా ఇంకా వ్లాగ్ ఉండు ಅವರೇ ಫನ್ ಬೇರೆ కదా ತಿಕ್ಕುವರೆಗೆ ಮತ್ತೆ 1/4 kg ಒಂದು ಅರ್ಧ kg ಬರುತ್ತೆ ಇದರಲ್ಲಿ ವಿರಾಟ್ ಅತಿ ಒಂದು ಎಪ್ಪರೆ ನಿಂಕಿನೆ ಕಿಕ್ಕಿರ ಪೂಜಾ
ಕ್ಯಾಬೇಜ್ ಐತಿ ಕ್ಯಾಬೇಜ್ 500 ರೂಪಾಯಿ ಕಿಲೋ ಅಚ್ಚವಾ ಗೊತ್ತಿಲ್ಲ ಈ 30 ರೂಪಾಯಿ ಕೊಡ್ಪಾರಾ ಗೀತನ ಅವು ಈತ್ ಕಿನ್ಯ ಎಣ್ಣೆ ಲೆಕ್ಕತೆ ಅಯ್ಯೋ ಅಯ್ಯೇನೆ ಪೂಯ ಕೈವ ಇದು 30 ಕಟ್ಟಲಾರ 30 ರೂಪಾಯಿದ ಮಾಡಿ ಇಂಗ್ಲಿಷ್ ಸರ್ ಮೇರೆಗೆ 3 ಇಟ್ಲಾ ಚರ್ಚೆ ಆಯ್ತು ಬೋಡು 1/4 ಕೆಜಿ ಶುಂಠಿ ಒಂದೇನಾ ಓ ಕರ್ಕೊಂಬರ ಕರ್ಕೊಂಡು ಕಾಚ್ಕೊಂಡು ಕಾಚಿಕೊಂಬರ ಒಂದೇ 1/4 ಕಿಲೋ ಪಾನ್ ಮರ ದೊಡ್ಡದು 1/4 ಕಿಲೋ ಆಯ್ತು ತೋಜೆ ಜಾ ಏತಾಂಡೆ ಕಾಯಿ ಮಿಂಚು ಕೊರಿಯರಿ ಕಾಯಿ ಮಿಂಚು ಬಾರ್ದಿದೆ ಕಾಯಿ ಮಿಂಚು ಕೊರಿ ಹತ್ತು ಕೊರಿಯರಾ ಪಟ್ರೆ ಒಟ್ಟು ಏದಾಲು ಒಟ್ಟು ಸ್ವಲ್ಪ ಓಡ 30 ರೂಪಾಯಿ ಕಟ್ಟ 25 ರೂಪಾಯಿ ಕರಿ 30 ರೂಪಾಯಿ 30 ರೂಪಾಯಿ 25 ಕರಿ ಕಟ್ಟ ಕಟ್ಟ ಜನ ಇಲ್ಲೈತೆ ಕೊಡ್ತಿ ಬಜ್ಜಿ ಬಜ್ಜಿ ಪಟ್ ಮಂಚಾಲ ಹೋಪೈತೆ ಮಂಚಾಲ ಏರೈತೆ ಮಂಚಾಲ ಹೋದ್ರೆ ರೇಟ್ ಹೋದ್ರೆ ಮಂಚಾಲ 25 ಕೊರುವೇರು ಏ 40 30 ಬರ್ತಿ ಮಾಡ್ಲೇ ಅರೆ ದಾಡು ಅಮಗೆಲ್ಲ ಮೆಂಚ ಕಾಯಿ ಮಿಂಚು ಮಾಡ್ಯಾರ ಪೂರ ಬಾಡಿಯ ಬರಿಯಲ್ಲ ಪೋರೆ ಏತಾನ್ ಸಾಹೇಬ್ ಹೇ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್ ಕೋಡೆ ಲಾಗ್ ಪಾಡ್ತಿಜಿ ಜ್ವರ ಜೋರಿತ್ತಂದು ಬೊಕ ಮಸ್ತ್ ಜ್ವರಕ್ಕೆ ಪುನಃ ಲಾಗ್ ಪಾಡ್ಚಿ ಬಂತೀರಿ ಸ್ವಂಚ ಪುನಃ ಪಾಡ್ಚಿ ಬಂದು ಏನ ಪಾಡ್ದಿನತ್ತು ಪಾಡ್ದಿಜಿಂದತ್ತು ಬಟ್ ಹೆಂಗ್ ಹುಷಾರಿತ್ತಜಿ ಸ್ವಂಚ ಪಾಡ್ದಿಜಿ ಇತ್ತೆ ಕಮ್ಮಿ ಉಂಡು ಜ್ವರ ಅಂಡ್ ಒಂಚೂರು ದೊಂಡೆ ಮಕ್ಕ ಜಾಸ್ತಿ ಉಂಡು ಬೊಕ ದಾಂತಿ ಹಣ್ಣಾಗ ಆವೆ ಉಳ್ಳೆ ಒಂಚೂರು ಜ್ವರ ಇತ್ತಿ ಲೆಕ್ಕೊಂಡು ಇನ್ನು ಮೇಡಮ್ ಮಗ್ಳು ಹುಷಾರಿಜ್ಜಿಗೆ ಹುಷಾರಿದಾರತ್ತೆ ಹಿಂಗ್ ಮಂಡಿದೇನೆ ಈಗ ರಾತ್ರಿ ಸಮಾಜದಲ್ಲಿದ್ದೆ ಅಲ್ಲೆಲ್ಲ ಮಂಡೆ ಸೇರ್ತೆಗೆ ನಾನು ಆತಿ ಮಂಡೆ ಸೇರ್ತಿದೆ ಗುಣಾಂಡ ಯಾವ್ದು ನೋಡಿ ಜ್ವರ ಬಿಡ್ಸಿ ನಾನು ಜ್ವರ ನಾವು ಕಂಡ್ರೆ ಕನ್ನಡ ಬಗಾರ ನಾನು ಸೊ ನಿಗರ ಒಂಜಿ ವಿಷಯ ಪಂಡ್ರೆ ಉಂಡು ಇನಿ ನಮ್ಮ ದೀಪಕ್ ಶೆಟ್ಟರು ಬ್ಯಾಂಗ್ಳೂರ್ ಬಿದ್ದಾಡ್ರೆ ಸೊ ಅಂಚ ಇನ್ನೇನು ಬೀಳ್ಕೊಡುಗೆ ಸಮಾರಂಭ ಮಲ್ಬರುಂಡು ಬಲೆ ಇನಿ ಅಟಿಲ್ ನಮಕ್ ಚಿಕನ್ ಮಲ್ದಿರು ಟೈಸನ್ ಸುಕ್ಕ ಸೊ ಬಲೆ ಎಂಚಾದ ತೂಕ ಗಾಯ್ಸ್ ಅಂದರೆ ನಮ್ಮನ ಚಿಕನ್ ಸುಕ್ಕ ರೆಡಿ ಮಲ್ದಿತ್ತೇರಿ ಇಂಚೂರು ಸಾರ್ಲ ಉಂಡಲೆ ಇಂಚೂರು ಸಾರು ಇಂಚೂರು ಚಿಕನ್ ಸುಕ್ಕ ರೆಸಿಪಿ ಆಲ್ರೆಡಿ ನೀವು ತೂತಾರೆ ತಂಚೆಂದೆಲ್ಲ ಕೂಡ ಮಲಬರ ಪೋತುಜಿ ಇಂಕ ಇದೊಂದು ಲೆಕ್ಕಜಿ ವಿಡಿಯೋ ಮಾಡ್ತಾರಲ್ಲ ಅಂಚ ಅಣ್ಣ ಜರ ಬರಂತದು ಅಂಚ ವಿಡಿಯೋ ಮಾಡ್ತಜಿ ನಮ್ಮ ರಡ ಉಂಟ ಅಲ್ಲೇ ಬ್ಯಾಂಗ್ಳೂರ್ ಶೆಟ್ರನ ಲಾಸ್ಟ್ ದಿನ ಇನಿ ನಮ್ಮ ಇಲ್ಲಾಡಿಯ ಮೂರು ಇಲ್ಲಾಡಿ ಒಂದ್ಯಾನ ನಿಖಿಲ್ ಒಂದ್ಯಾನ ಮಾರೈತೆ ಪೂರ ಬಂದ ಕೇ ನೋಡು ಪೂರ ಪನ್ನಮುಟ ಕೊಂಚ ನಮ್ಮ ದೀಪಕ್ ಈ ನಿನ್ನಲ್ಲ ಓವರ್ ಬರ್ಚಿಯಾ ಗೊತ್ತಣ್ಣ ಯಾರು ಪೋಯ್ ಲಾಸ್ಟ್ ದಿನ ಮನ್ನಾಗೇನ ಲಾಸ್ಟ್ ದಿನ ಎಂಜಲ್ ಹಾಕು ನಿನ್ನ ಅರ್ಥ ಗೊತ್ತ ಗೊತ್ತಾಣದ ಹೆಂಗ್ ಹುಷಾರಿದ್ದದ ಓಕೆ ಸಾರಿ ಜಾಸ್ತಿ ರಾತ್ರಿ ಬಂದಿದ್ದ ಹಾಗೆ ಜೋಕ್ಲೆ ಯಾವದೇ ಜೋಕ್ಲಿ ಚೂಚು ಏರ್ ಮೂಲ ಅಯ್ಯೋ ಏದು ಬಟ್ಟಲಿ ಒಂದು ಏದು ಬಟ್ಟಲಿ ఇది రైట్ ఉండదా జోకులు అగలే ఆడుచా అగులు ఉంటారా ಓಕೆ ಜಾಸ್ತಿ ಬದಿರಲ್ಲಿ ఇది ఏన ఇది ఈతిన్న బైక్ ಗೆ ಬಳಸುತ್ತಿದ್ದೀರಿ ನಂದೊಂದು ಬಾಯಿಗೆ ಮುಕ್ಕುದಿನ ಮಾತ್ರ ಆಯ್ತು ಬಾಯಿಗೆ ವಿಡಿಯೋ ಉಂಟಾ ಅದು ಅವನ ಸ್ವಲ್ಪನ ದಸವಾಡ ಮುಟ್ತದೆ ಈಗ ಹೆಜ್ಜೆ ಹೆಜ್ಜೆ ಅವ್ ಲಾಗ್ ಮಲ್ದು ಬನ್ನಿ ಒಂದು ಈಗ ನಿಜ ఇది ఎందు వాడే అగలే గుల్లే ಮುಂಗಚ್ಚೆಂತು ಅದೇ ಒಣಸ ಗುಲ್ದಿನ ಸೀಂತುಲಿ ಸಮ ಗುಲ್ದಿನ ಮುಕ್ಕುಂತುಲೆ ಊರುಡು ತುಂಬ ಕೋರಿಕಾಯಿ ಪಾಂಡ ಫಸ್ಟ್ ಮುಕ್ಕಿಲ್ದಿ ಮೂಲೆ ನಮ್ಮ ಅಲೆ ಇತ್ತೆಲ್ಲ ಇತ್ತೆ 2 ಜನ ಉಳ್ಳೆ ಬರಿಟ್ ಕುದೊಂದು ತಿನ್ಪಿಂದಲ್ಲ ಅವಳು ಇತ್ತೆ ರಮುಲು ಸೋಫಾಡು ತಿಟ್ಟು ಆಡ್ತಿತ್ತೆ ಬಟಲ್ ತಿಟ್ಟು ಮಿತ್ತು ಅದು ಉಳ್ದೇನೆ ಬಂದಾಗ ಕೂಡ ಯಾ ಮೂರು ಕುಲ್ದೇನು ಕೂಡ 2 ಜನ ಬರ್ತಿದ್ವಿ ಬಟಲ್ ಬಸೊಂದು ಬೀರೋಲ್ ಅಪ್ಪನ ಬೀರೋಲ್ ಹಂಗೆ ಕೋರ್ದಾಗೆ ಗುಂಡೆ ಇದೆ ಚೂರಲ್ಲ ಇದ್ದೆ ಆಗ್ಬೇಕು ಅದು ಟೈಸನ್ ಟೇಸ್ಟ್ ತಿದ್ದಂದೆ ತಿನ್ನಲೆ ಇದನ್ನ ಬಾಯ್ ಪೂಜಲ ಬಾಯ್ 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 ಸಿಕ್ಕ ಸರಿ ಬಾಯ್ ಜಾಗ್ರತೆ
ಬಾಯ್ ಬಾಯ್. ಪೋಲೆ ಇದ ಕೇಳಿದಿರ ಪೋಲೆ ಪೋಲೆ. ಬಾಯ್ ಬಾಯ್. ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್. ಗೊತ್ತು ನಿಂಗೆ ಗೊತ್ತುಂಡು ನೀವು ಒಬ್ಬರನ್ನ ಮಿಸ್ ಮಾಡ್ತಾರಂದು ಮಸ್ತಿ ನಾಡು ತೆಲ್ಕೆ ನೋಡ್ತಿ ಹಾಂ ಅಬ್ಬ ಪಾಪ ಮುಟ್ಬಾಡ್ನಾ. ಸೊ ಗಾಯ್ಸ್, ಹೆಂಗೆ ಜ್ವರ ಇತ್ತು ಮಸ್ತಾನ ಗೊತ್ತುಪ್ಪು ಬಂದಿತ್ತೆ ಮರಣಿ ನಾನು ಜ್ವರ ಇತ್ತು ನಂದು. ಸೊ ಅಂಚ ಹೆಂಗೆ ವೀಡಿಯೋ ಬಿಡ್ರೆ ಆಯ್ತಜಿ ಇತ್ತೆ ಜ್ವರ ಕಮ್ಮಿ ಉಂಡು ಆಂಡ ತೆಮ್ಮ ಉಂಡು. ಇನಿ ಮಾತ್ರ ಕಮ್ಮಿ ಉಂಡು ಅಂತೆ ತೆಮ್ಮ ಆಂಡ ಕೋಡೆ ಮಸ್ತ್ ಓವರ್ ಇತ್ತು ಜಾಸ್ತಿ ಇತ್ತು ತೆಮ್ಮ ಇತ್ತಂತ ಕಮ್ಮಿ ಉಂಡಲ್ಲಿ. ಇಪ್ಪೆ ನಮ್ಮ ಇಂಚ್ ಸೈಡ್ ನಮ್ಮನ ಪುರ ಬೇಲದ್ರೆ ತುಲೆ ಗಾಯ್ಸ್ ಇಂಚಿನ ನಮ್ಮನ ಬೇಲೆ ಅವನುಂಡು ಮೇರೆ ಉಸರಿಜಿ ಬಂದ್ಪಿರಾಂಡ ಅವ್ರನ್ನ ಬೇಲೆ ಕಂಟಿನ್ಯೂ ಅಲ್ಲೇ ಆರು ಅಲ್ಲೇ ಕೋಲ್ ಬತ್ತಂಬೋತೀನಿ ಅಮ್ಮಗೆ ದೊಡ್ಡಾಗ ನಾನೇ ದೊಡ್ಡ ಚರ್ಬಿ ಅಂದು ಒಂದು ಗೊಂಡೆ ಪುರ ಅವಳು ನಾಡೋಡು ಬೊಕ್ಕ ಎನ್ನ ಮೆಗ್ಗೆ ಪೋಯಿ ದೀಪಕ್ ಶೆಟ್ಟಿ ಬೆಂಗಳೂರು ಪೋಯಿ ಅವಿನ ಆಲ್ರೆಡಿ ಪಾಡುವೆ ಕ್ಲಿಪ್ ಕೋಡೆ ಪೋತಿನ ಪಾಡುವೆ ನತ್ತು ಐದು ತುಂಬೈತೆ ಪಾಡ್ದು ಆಪಣ ಗೊತ್ತಿದ್ದಿ ತೂಕ. ಬೊಕ್ಕ ಮೇಯ್ನ್ ವಿಷಯ ಬಂದಾಗ ಯಾನ ಇನಿ ಒಡೆ ಕಾಸರಗೋಡು ಪೋಯಿತ್ತೆ ಕಾಸರಗೋಡುಗು. ಸೊ ಕಾಸರಗೋಡು ಇನ್ನಿಗೆ ಪೋತಿ ಮನ್ನಾಗ ಪ್ರೆಸ್ ಮೀಟ್ ಪೋತೀನಿ ಒಂಜಿ ಪ್ರೆಸ್ ಮೀಟ್ ಇತ್ತನೆ ಅಂಚ ಕಾಸರಗೋಡು ಪೋದಿತ್ತ ಅವೇ ಏನ ಜಾಬ್ದ ವಿಷಯದ ಬಗ್ಗೆ ಪಾತಿರ್ರೆ ಅವು ಆಯ್ತಾ ನ್ಯೂಸ್ ಎಲ್ಲ ಬರು ಮೇ ಬಿ ಕಾಸರಗೋಡು ವಾರ್ತಾ ಐಟ್ ಬರು ಒಲ್ಲ ಐಟ್ ಬರು ಅಂತ ಗೊತ್ತುಜ್ಜಿ. ದೂರಪ್ಪ ದೂರ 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 ಹಾಂ ದೂರ ಹಾಂ ದಾ ದೂರ ಹಾಂ ಹೋಯ್ ದೂರಪ್ಪ ಹಾಂ ಕೈ ಕೊರ್ಲಿ ಪಪ್ಪ ಕೈ ಕೊರ್ಲಿ. ವೆರಿ ಗುಡ್. ಕೊಳಂಜಿ ಕೊರ್ಪಿನಿ ಕೈ ಕೊರ್ಲಿ. ಟಾಟಾ ಟಾಟಾ ಬಾಯ್ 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 ಬಾ ಬಾಯ್ ಬಾಯ್. ಮಾಮಿ ಮರ್ಮಲ್ನ ಒಂದೇ ಬೆಲೆ ಜಾಲಡು ಒಂಚೂರು ಜಾಗ ದಿಕ್ಕರಜ್ಜಿ ಮಗಲ್ನ ಪಜರಿಗೆ ಎತ್ತು ಬಕ್ಕ ಒಂದೇನ ಒಂದು ಪೂರ ಒಂದು ಪಜರಿಗೆ ಎತ್ತು ಪಜರಿ ನಡ್ಡಿ ಒಂದು ಹಾಂ ಅವನೇ ಬನ್ನಿ ಅಲ್ಲ ಜಾಲಡು ಚೂರು ಜಾಗ ದಿಕ್ಕರಜ್ಜಿ ಮಗಲೇ ಒಂದು ಅಮ್ಮನ ನೈಟಿ ಬರೀತೀನಿ ಚೂರು ಗಾಯ್ ಸಾರಿ ತಾಪನ್ನ ಜೋಕುಲ್ನ ಬೇರೋಡು ನೈಟ್ ಬರೀತೀನಿ ಅಮ್ಮನ ಗಾಯ್ಸ್. ಯಾನೆ ಇನಿ ಆ್ಯಕ್ಚುಲಿ ಇವತ್ತು ವೀಡಿಯೋ ಬಿಡ್ಪೇ ಬಂದಿತ್ತೆ ಎನ್ನ ಜಾಬ್ ದೇತ ಆಂಡ ಹಿಂಗೆ ದಾಲ ತೀರೊಂದಿತ್ತು ಅಂಚ ನಾವು ಮಲ್ದಿಜಿ ಮಲ್ದಿದ್ದೆ ಅರ್ಧ ಮಲ್ದೆ ಬಟ್ ಫುಲ್ ಮಲ್ದಿಜಿ ನನ್ನ ಫುಲ್ಲು ಕ್ಲಾರಿಟಿ ಕೊರ್ಕ ಬಂದು ಐಕ್ ಅವು ಪೂರ ಏನಂತಾರೆ ಕೆಲವು ಎವಿಡೆನ್ಸ್ ಕೆಲವು ಪೂರ ಪಾಯಿಂಟ್ಸ್ ಪೂರ ಕಲೆಕ್ಟ್ ಮಲ್ಪರಿತ್ತಾನೆ. ಸೊ ಅಂಚ ಪೂರ ಒಟ್ಟು ಮಲ್ತದ ಬಕ್ಕನೆ ಮಲ್ಪೆ ಅಂದು ಇರ್ತೇವೆ ಬೈಯಾಗ ಒಂಚೂರು ಹೆಂಗೆ ವಾಕಿಂಗ್ ಆಯ್ತು ಸಾರಿ ಸೈಕಲ್ ರೈಡಿಂಗ್ ಅವನು ನಮ್ಮ ಜೋಕಲ್ನ ರೈಡಿಂಗ್ ನಮಕ್ ವಾಕಿಂಗ್ ಅವನೊಂದು ಗಾಯ್ಸ್. ಅಮ್ಮೆ ತಗೊಂಡು ನಮ್ಮ ಹೊಸ ಪಿಕ್ಚರ್ ಬೇಯ್ತಾರೆ ಎರಡು ತೂರತ್ ತೂಲಿ ಯಾ ಬುಧವಾರ ಬಂದು ನಿಗಲಿ ತೂರಿ ಓದೋಲಿದ್ದು ಅದೊಂದು ಹೊಸ ಪಿಕ್ಚರ್ಗೆ. ಓಕೆ ನ್ಯೂ ಮೂವಿ ತುಲೆ ನ್ಯೂ ಮೂವಿ ನೇಮ್ ಒಂದು ನಿಗಲಿ ಓದಲಿ ತುಲೆ ಗಾಯ್ಸ್ ಮಿಸ್ ಮಾಡ್ಕೊಡ್ಸಿ ಇತ್ಯಾ ಅಂತ ಹೋಗಿಲ್ಲ